ಬರ್ಪರಿಯನ ಬರ್ಪರತೆ ಮಕ್ಕಳು ಪೋಪುನಿ ಇಂಕ್ಲ ಅಜ್ಜಿಲ್ಲ ಒಂದಿಲ್ಲ ಐದು ಪಕ್ಕ ಅಕ್ಲ ಅಲ್ಪಾಡ್ದು ಅಮ್ಮನಕ್ಲ ಇಲ್ಲಾಗ ಪೋಪೇರು ಖುಷಿ ಅಂಡೆ ಚಿಕನ್ ಇಲ್ಲಾಡು ಬ್ರೌನಿನ ಮಿಸ್ ಮಾಡ್ಪೋರ ಇರು ಅಂದೆ ನೆಕ್ಸ್ಟ್ ಬಲ್ಲೆ ಅವೇ ರಜೆಟ್ ಎಂಜಾಯ್ ಮಾಡ್ಬೋಗ ನಮ್ಮ ಡನ್ ಇಂಕಲ್ ನಾವು ಊರ್ದ ಶಾರದಮ್ಮ ಪೋವೊಂದುಲ್ಲೆ ಇರ್ತಲಿ ವಿಸರ್ಜನೆಗೆ ಫುಲ್ ಬ್ಲಾಕ್. ಹಲೋ ಎವ್ರಿವನ್, ನಿವೇದಿತಾ ದಿನೇಶ್ ವ್ಲಾಗ್ಸ್ಗೆ ಮಾತೆರೆಗ್ಲ ವೆಲ್ಕಮ್. ಅಗು ಎಂಚ ಮನ್ಮುನಿ ವ್ಲಾಗ್ಸ್ ಎಂಚ ಸ್ಟಾರ್ಟ್ ಮಾಡ್ಬುನಿ. ಹೆಲೋ ಎವ್ರಿವನ್, ಚಿಕ್ಕಿನ ವ್ಲಾಗ್ಸ್ಗೆ ಮಾತೆರೆಗ್ಲ ವೆಲ್ಕಮ್. You're full of confidence and cheap color. You're showing off your moves and hope for upset. ನಿಶಾಂತ್, ಸುಷ್ಮಿ ಹೆಂಗೈತೆ ಮಲ್ಪ ಉಲ್ಲಾಲಡುಲ್ಲ ಯಾನು ಮಾಮ ಅಜ್ಜಿನ ಇಲ್ಲ ಪೋತಿಜಿ ಮಾಮನಕ್ರ ಇಲ್ಲ ಪೋತಿಜಿ ನನ್ನ ಪೋಡಾತ್ರೆ ಯಾನು ಮಲ್ಪ ಶಾರದಾ ನಿಕೇತನ್ ದೇವರಂದು ಎರ ಪೋಯೆ ಯಾನ್ ಲಗುಲ ಜತ್ತ ಗಾಡಿಡು. ಹಾಯ್ ಇಲ್ಲಿ ಬಾರ ಬಾರ ಇಲ್ಲಿ ಬಾ ಇಲ್ಲಿ. ಇದೇ ನಮ್ಮ ಮಾವನ ಮಗೆ ಗಿಟ್ಟಪ್ಪೆ ಹಾಯ್ ಮಾಡಿ. ಉಳ್ಳಾಲದ ಅಧ್ಯಕ್ಷಗೆ ಏದರ ಓದಿದ್ದಾರೆ ಅಂತೆ. ಒಂದು ವೀರಭದ್ರ ದೇವಸ್ಥಾನ ಉಲ್ಲಾಲದ. ಚೀಟಿಂಗ್ ಮಾಸ್ಟರ್ ಬರ್ತೀನಿ, ಚೀಟಿಂಗ್ ಮಾಸ್ಟರ್ ಪೂರ ಅವಳ ಚೀಟಿಂಗ್ ಅನ್ಬಣಿ ಬರ್ಪೆ ಅನ್ನೋದು ಬರ್ಪುನೇ ಇದ್ದೆ ಕಲ್ವೆ ನ ಹೆಂಕಲ ಮದ್ಮಾಲು ಕಲ್ವೆ ಲಕ್ಕದೆ ಹೆಂಗಲ ಮದ್ಮಾಲು ಎಲ್ಲ ಜನ ಮದ್ಮಾಲು ಇಮಲ್ಲ ಎಂಗೇಜ್ಮೆಂಟ್ಗೆ ಹೋಗ್ತೀನಿ ಎಂಕಲ್ ಅಂಡ ವೀಡಿಯೋ ದೈಜೆ ಎಂಕಲ್ ದೆಪ್ಪದೆ ನೇ ನಾನು ಇಂಚಡೆ ಬಾಡುವೆ ಸುಸ್ಮಿನಲ್ಲ ಬರೋಣ ಇಂಚಡೆ ಬಾಡ್ದೆ ಮಾತೆಲ್ಲ ಏನಿದೆ ಅಂದ್ರೆ ಮದ್ಮಾಲಿಗೆ ನಾಚಿಗೆ ಯಾರಿ ಬಳಿ ಹುಡುಗಿ ತುಲೆ ಒಂದು ಎನ್ನ ಕಜಿನ್ ನಕಲ್ ಪೂರೇನು ಉಲ್ಲಾಲಡು ಶಾರದಾ ನಿಕೇತನಡು ಎಂಕ್ಲೆಗ್ ಸಟರ್ ಬಾಕ್ಸ್ ಫಿಲ್ಮ್ಸ್ ದಾರ್ನ ಫ್ಯಾಮಿಲಿ ತಿಕ್ಕೀರು ಆರ ಶೆಟ್ರ್ ಬೈಜೇರು ಸಚಿನ್ ಶೆಟ್ರ್ ಎಂಕ್ಲೆಗ್ ಮಸ್ತ್ ಖುಷಿ ಆನದೇನು ಮೀಟ್ ಆದ್ ಅಂಚ ಒಂಜಿ ಇಲ್ಲಿಯ ವಿಡಿಯೋ ದೆತ್ತ ಎಂಕ್ಲೆ ಕ್ಲಿಪ್ಸ್.
ಎಂಕ್ಲೆಗ್ ಅಲ್ಪ ಮೆರವಣಿಗೆ ಅಲ್ಪ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಅಕ್ಲೇನು ತಿಕ್ಕದ ಎಂಕ್ಲೆಗ್ ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್. ಎಂಕ್ ಮಾಮು ಒರಿಯೆ ಮಾಮು ಉಪ್ಪುನಿ ಯಾರನ್ನ ವೈಫ್ ಇಂಬೇರು ಒಕ್ಕ ಎನ್ನ ಫ್ಯಾಮಿಲಿಡ್ ಮಾತೆಲ್ಲ ಇಂಟ್ರಡ್ಯೂಸ್ ಮಂತ್ ಕೊಡ್ತೆ ಇಂಬೇರು ಮಾತ್ರ ಮುರಾನಿ ಎಡ ಮೆಕ್ ದಿನ ಕಸಿನ್ನ ಎಂಗೇಜ್ಮೆಂಟ್ಗೆ ಬರ್ತಿದ್ದಂಡು ಅಂಚ ಇಂಬೇರೆನ್ನ ಮಾಮಿ ಸಿಂಗಲ್ ಮಾಮಿ ಎಂಕಿಲಿತ್ತೆ ಎನ್ನ ಅಜ್ಜಿಲ್ ಮಾಮುನ ಇಲ್ಲಡು ಉಲ್ಲೈತೆ ಉಲ್ಲಾಲಡು ಅಲ್ಪನೆ ಶಾರದಾನಿಕೇತನ ದ ಪಿರಾವಡೆ ಇಲ್ಲು ಅಂಚ ಮೆರವಣಿಗೆ ಪೂರ ತೂದು ಎಂಕಲ್ ಸೀರೆ ಇಲ್ಲಾಗ ಬೈದ ವನಸ್ ಮಾಡ್ಬೇರೆ ದನ ವನಸ್ಪುರ ಆಯ್ನೆ ವನಸ್ ಆನೆ ಎಂಕಲ್ನ ಐತೆ ಅಕ್ಕಲ ಪುರ ಆಯ್ನೆ ಎಂಕಲ್ ಸೀರೆ ಇಲ್ಲಾಗ ಹೋಗ್ರಿ ಮಕ್ಕಳು ರಜ್ಜನ ಕುಲ್ಲುವೇರು ಮುಲ್ಪ ದಿನ ಕುಲ್ಲುವರೆಗೂ 2 days 2 ಡೇಸಾ ಅಂಚ ಅಕ್ಕಲು ಕುಲ್ಲುವೇರು ಯಾಲ ದಿನಲ್ಲ ಪೋಪ ಅಂಚ ಎಂಕಲ್ನ ಈ ಎಲ್ಲ ವೀಡಿಯೋಸ್ ಇಕ್ಲಿಕ್ಕೆ ಇಷ್ಟ ಅಂದ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ಲಾಗ್ ಇಡ್ತಿಕ್ವಾ ಅಡೆ ಮುಟ್ಟ ಬಾಯ್ ಬಾಯ್.